ಪ್ಯಾರಡೈಸ್ ಐಲ್ಯಾಂಡ್. ಇತ್ತ ನಮ್ಮ ಪ್ಯಾರಡೈಸ್ ಐಲ್ಯಾಂಡ್ಗೆ ಲೆತಂಗೊನ್ಪಿನ ಬೋಟ್ದ ಕೈತಲ್ ಬೈದ. ಸೊ ಮುಲ್ಪನೆ ನಿಕುಲ್ ತುವೋಲಿ ಅಬ್ಬಕ್ಕ ಕ್ರೂಸ್ಲ ಉಂತೊಂದುಂಡು ಒಂದು ಇತ್ತ ನಮ್ಮ ಕುಡ್ಲದ ಬಾರಿ ಫೇಮಸ್ ಕ್ರೂಸ್. Welcome to Paradise Island. Boy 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 maga boy re, soy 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 maga soy re. Boy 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 ani soy soy soy, audazana burgyanchi mai re. Are boy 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 maga boy re, soy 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 maga soy re. Boy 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 ani soy soy soy, audazana burgyanchi mai re. ಇತ್ತೆ ಮೂಲು ನಿಕುಲು ರಡ್ಡ್ ಬಾತುಕೋಳಿಲ ಕುಪ್ಪುನೊಂಜಿ ಪಕ್ಷಿನ್ ತೂವೊಲಿ ಆಂಡ ಇಂಕ ಐತ ಸರಿ ಪುದರ್ ಗೊತ್ತುಜಿ ನಿಕ್ಲೆ ಗೆರಗಾಂಡ್ಲ ಗೊತ್ತಿತ್ತಂಡ ಕಮೆಂಟ್ ಮಂತ್ಲಿ. ಸೊ ತುಲೆನೆ ಎಂಚ ಬಲ್ತೊಂದುಂಡು ಅಂಚಿಂಚಿ ಅಂತ ಬಕ ಒಂದು ಮಲ್ಪುನ ಸೌಂಡ್ ಒಂಥರ ಬೇತ ಟೈಪ್ ಉಂಡು. ಒಂದು ರಾಪುಂಡೆ ಎಂಕಾಲ ಮಿತ್ತು ನಿಜ ಅದು मजा ओढले ओढले बंगल्या जात जपान आमकां जाय गो बाबा जाय गो तू लोल्लू मामा सांग रे आता असत रे पोतू आणि गोया वचून बेगीन चलय रे पोतू. पोय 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 मगा पोय रे, सोय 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 मगा सोय रे. पोय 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 आणि सोय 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 हांव 10 जाणां भुरग्यांची माय रे. जाता सांगोक आता बोरी गोबार पावसा आदी बेगीन सासा मुजे काजार. खुशी जाता सांगोक आता बोरी गोबार पावसा आदी बेगीन सासा मुजे काजार. वकल सोबीत तुझे नाव येलीस ओळख तिची सांगून चलीस. ಇತ್ತೆ ಮುಲ್ಪ ತೂಪರು ಶಿಪ್ಪು ರೆಡಿ ಮಲ್ಪುನ ಮಲ್ಲ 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 ಮೆಷಿನ್ ಗೆ. वकल सोबीत तुझे नाव येलीस ओळख तिची सांगून चलीस. गल्लाम शंगार स्वभाव बोलीस बाबय तिचो डोकर बेलीस. खुशीत ता सांगो बोरी कोबार पावसा आदी बेगीन सासा मुजे काजार. ಇತ್ತ ನಿಕ್ಲೆಗೆ ಪ್ಯಾರಡೈಸ್ ಐಲ್ಯಾಂಡ್ ಒಂಜಿ ಲಾಸ್ಟ್ ಪ್ಲೇಸ್ ಅಂತ ತೋರಿಸ್ಬೋದು. ಈ ಪ್ಲೇಸ್ ನಿಕ್ಲೆಗ್ ಒಂಜಿ ಎಡ್ಡೆ ಫೋಟೋ ತೆಪ್ಪರೆಗೆ ಒಂಜಿ ಎಡ್ಡೆ ಬೆಸ್ಟ್ ಪ್ಲೇಸ್. ಒಂಜಿ ಬ್ರಿಡ್ಜ್ ಲಕ ಮಂದೆರ್ ಎದುರುಡು ನೇಚರ್ ಕ್ರಿಯೇಷನ್ದ ತಿನ ಒಂಜಿ ಮಲ್ಲ ಮಲ್ಲ ಮರ ಗಿಡ ಒಂಜಿ ಆತಿನ ಒಂಜಿ ಕಾಡು ಲಕ ನೆಪನೊಲಿ ಅವೊಂಜಿ ಉಂಡು. ಇತ್ತ ಪಿರಡ್ ನಿಕ್ಲು ತೂವೊಲಿ ತುಲೆ ಏತ್ತು ಮಲ್ಲ ಒಂಜಿ ಕೊತ್ತಲೆದ ಕಾಡು ಲಕ ತೋಜುಂಡು. ಎತ್ತು ಮಲ್ಲ ಉಂಡು ತುಲೆ ಮಲ್ಲ ಮಲ್ಲ ಮರತ ಕಾಂಡ ಮತ್ತು ತೂವೊಲಿ ನಿಕುಲು ಅಂಚನೆ ಆ ಪಕ್ಷಿದ ಅವು ವಾಯ್ಸ್ ಅನ್ಲಕ್ಕ ಏನೋಲಿ. ಸೊ ಎಂಚೊಂಡು ತುಲೆ ನಿಕ್ಲು ದೂರ ತೋಂಡ ಒಂದು ಎಲ್ಲೆಲ್ಲ ತೋಜುಂಡು ಎದುರು ಮುಲ್ಪ ಬತ್ತು ತೂಂಡನೆ ನಿಕ್ಲಿಗೆ ಎತ್ತು ಮೊಲ್ಲ ಮರ ಬಂದು ನಿಕ್ಲಿಗೆ ತೋಜುಂಡು ಮಸ್ತ್ ಮಲ್ಲ ಮಲ್ಲ ಮರತ ಒಂಜಿ ರಾಶಿ ಬಕ ನಿಕ್ಲು ಅಂಚಿಂಚಿ ತೂವೋಲಿ ಫುಲ್ಲು ನೀರೆ ತುಲೆ ಈ ಸೈಡ್ ತೂಂಡಲ ತುದೆ ಬಾರಿ ಬಕ ಇಂಚಿ ಸೈಡ್ ತೂಂಡಲ ತುದೆ ಬಾರಿ. ಸೊ ಇಂಕುಲು ಈ ಮಿಡ್ಲಡಿ ಪ್ಯಾರಡೈಸ್ ಐಲ್ಯಾಂಡ್ ತುಲ ಒಂದು ನಮ್ಮ ಮುಲ್ಪನೆ ಬೊಕ್ಕ ಬಟ್ನಾಡು
ನಿಕ್ಲೆಗ್ ತೂವರೆ ತಿಕ್ಕುಂಡು ಈ ಪ್ಯಾರಡೈಸ್ ಐಲ್ಯಾಂಡ್. ಬೊಕ ಇರೆಗ್ ಎಂಚ ಬರ್ಪಿನ ಪನ್ಪಿನ ಡೈರೆಕ್ಷನ್ ನಿಕ್ಲೆಗ್ ಏನ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೆ ಅಲ್ಪ ನಿಕುಲು ಚೆಕ್ ಮಲ್ಪೊಲಿ. ಬಕ ಒಂದು ನಿಕಲ್ನ ಫ್ಯಾಮಿಲಿದ ಮದ್ಮೆದ ಫಂಕ್ಷನ್ ಆದುಪ್ಪಡು, ಮೆಹಂದಿ ಫಂಕ್ಷನ್ ಆದುಪ್ಪಡು, ಬರ್ತ್ಡೇ ಫಂಕ್ಷನ್ ಆದುಪ್ಪಡು, ಪ್ರತಿಯೊಂಜಿ ಟೈಪ್ದ ಈವೆಂಟ್ನೆಲ್ಲ ಸೆಲೆಬ್ರೇಟ್ ಮಲ್ಪರೆ ಒಂಜಿ ಬೆಸ್ಟ್ ಪ್ಲೇಸ್ ಅವೇ ನಮ್ಮ ಈ ಕುಡ್ಲದ ಪ್ಯಾರಡೈಸ್ ಐಲ್ಯಾಂಡ್.